ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಪಪಾ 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 ಮಾತಾಡಗಳು ಸೊಲ್ ಮೇಲೆ ಬಂದಲೆ ಕಲಾ ಅಪ್ಪೆ ಏರ್ನ ಮಿತ್ತು ವಾ ಪೊರ್ತುಡು ಎಂಚ ಕಣ್ಣು ಬುಡ್ಪೋಲು ಪನ್ನಂಚಿತನವು ಎರೆಗ್ಲ ಗೊತ್ತು ಪೂಜೆಗೆ ದುಂಬರ ಎಂಪಂತೆ ಪ್ರತಿ ಒಂಜಿ ನಾರಾಯಣಲ್ಲ ಒಂಜತ್ತು ಒಂಜಿ ವಿದ್ಯೆ ಪುಂಡ ಅವು ಖಾಲಿ ಕಲ್ತದೆ ಮಲ್ಲ ಡಾಕ್ಟರ್ ಇಂಜಿನಿಯರ್ ಆಪಿನ ಮಾತ್ರ ಅತ್ತು ಸಾಧನೆ ಪನ್ನಂಚಿತ್ತಿನ ಹಿಮಾಲಯನು ಏರರೆ ಬೆತೆ ಬೇತ ಸಾದಿಲುಂಡಿಗೆ ಅಂಚಿತ್ತಿನ ಸಾದಿಲೆಡು ಒಂಜಿ ರಂಗಭೂಮಿ ಅತ್ತಂದಾಂಡ ಕಲಾವಿದೆ ಅಂಚಿತ್ತಿನ ತುಳುತ ರಂಗಭೂಮಿದ ಕಲಾವಿದೆ ರವೇತೋ ಜನ ಉಲ್ಲೆ ನನ್ನ ಗೆಡ್ಡೆ ವೇದಿಕೆ ತಿಕ್ಕಂದೆ ಅಕ್ಕಲು ಕೊರೊಂತೆರು ಅತ್ತಂದಾಂಡ ಗಲಕಲ ಹೊಂದಿತ್ತೇನೆ ಅಂಚಿತ್ತಿನ ಗನಕಲಪಿನಂಚಿತ್ತಿನ ಕಲಾವಿದರಿಗೆ ಉಲ್ಲಾಸ ಕೊರ್ದ ಕಲ ಚಾತುರ್ಪುನು ಲೋಕ ಗೆತ್ತವನಂಚಿತ್ತಿನ ದಿಟ್ಟಿಡು 10 ಕಾಲರ್ದು ಮುಣ್ಣುವಾಲ್ದಿನ ಚಿತ್ತಿನ ಲೇಸು ಬಲೆ ತಿಳಿ ಪಾಲೆ ಕುಸಲ್ದ ಪಂತ ಇನಿಕಾನಗ ಪತ್ತನೇ ಎಸಲ್ದ ಐಸ್ ರೋಡ್ ಉಂಡು ನಂಗೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ಪಂಡ ರಿಯಲ್ ಎಸ್ಟೇಟ್ದ ಕಲತ್ತ ಒಂಜಿ ಕ್ರಾಂತಿ ಮಲ್ದಿನ ಚಿತ್ತಿನ ಒಂಜಿ 10,000 ಒಂಜಿ ಫ್ಲಾಟ್ನ ದೊತ್ತರೆ ಸಾಧ್ಯ ಉಂಡು ಬಂದು ತೋಜಾದು ಕೊಡ್ತೀನಿ ಅಂಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಎಸಲು ಪತ್ತಿ ಒಂಜಿ ಲೇಸಿಗೆ ಬಲದಿಂಜಾ ದಿನಕಲು ತೆರಾಣ ಕೋಟ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಐತ ಒಟ್ಟುಗು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮರ್ಗಿಲ್ದ ಸಾಕಾರ ಸುಮರ್ಜಂತುಂಡು ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ರೈ ಎಸ್ಟೇಟ್ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ದ ರೇಮಂಡ್ ಶಾಪ್ ಮಗಳ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದ ಕಲೆಗಳ ಒಡಲಗಂತದ ಸೋಲ್ಮೇಲಿನ ಸಂದಾದಿ ಇತ್ತೆ ಪಂತೊಂದು ಸೋನ್ವಾಲ್ ಮಂಚಿತ್ತಿನ ಪೊರ್ತು ಕಲಕ ಜಪ್ಪರೆಲ್ಲರೂ ಕುಸಾಲ್ದ ಒಂಜಿ ಕಲಾವಿದರನ ಕೂಟ ರಾಜಶ್ರೀ ಕುಡ್ಲ ಅಕುಲು ಬಟ್ನ ಚಿತ್ತನ ಪೊಡ್ತರು ಅಕಲ ಅಭಿನಯ ಎಂಚಂಡು ಅಕುಲು ಮಲ್ದಿನ ಚಿತ್ತನ ಕುಸಲಿ ಎಂಚತ್ತನ್ನು ಏತು ತೆಲ್ಪರ ತಿಕ್ಕಂಡು ಬಂದ ಜತ್ತದು ತೂಂಕುದು ತೊಲಂಗಂದಿ ಲೆಕ್ಕ ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ತೀರ್ಪುಗಾರನ ಪೀಠಡು ಓಲಾಗತೇರು ಮುರ್ತಾತೇರು ನಮ್ಮ ತುಳುನಾಡದ ಪುಗಾರ್ಥ ತಡೆಡು ಕಲಾ ಸಾಧಕರು ಒಂಜೆ ಇಲ್ಲಾಡು ಪುಟ್ಟದ ಬತ್ತಿನ ಚಿತ್ತಿನ ಮೆಗ್ಗೆ ಫಲಯನಕುಲು ಒಂಜಿ ಸಂಗೀತ ಕ್ಷೇತ್ರದ ಮಾಮಲ ಸಾಧಕಿರನ ಚಿತ್ತಿನ ಗುರು ಕಿರಣ್ರು ಅರೆ ನಿಕಲ ಮಾತಿನ ಪರವಾದ ಮೋಕೆ ಎಡೆದುಕೊಂಡೊಂದಿಲ್ಲ ಆಯ್ತಾ ಒಟ್ಟುಗು ವೃತ್ತಿಡು ದಂತ ವೈದ್ಯರಿಂದ ಆಂಡಲ ಪ್ರವೃತ್ತಿಡು ಒಂಜಿ ವಾಹಿನಿ ನಡಪಾದ ನಮ್ಮ ಟಿವಿದ ಹೊರಟು ಇಡೀ ತುಳು ಭಾಷೆ ತುಳು ಬದುಕನ್ನು ಒಡೆದು ಕೊರೊಂದು ನಚ್ಚಿತನು ಲೋಕ ಗೆತ್ತವನ ಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಅರೆಲ್ಲ ನಿಕಲ ಮಾತಿನ ಬರವಾದ ಮೋಕೆ ಹಿಡಿದುಕೊಂಡು ಇತ್ತ ಕಲಕ ಜಪ್ಪರೆ ಉಲ್ಲೇರು ರಾಜಶ್ರೀ ಕುಡ್ಲ ಸಂಗತಿ ದಾದ ಅಂದ ಪಂಡ ಕರಾವಳಿಯಿಂದ ನಮ್ಮ ಪನ್ಪ ತುಳುನಾಡು ಪನ್ಪಿನವೇ ಕಡಲ ಅದ್ದೋಲಿಪುನ ಕಡಲ ಪುಡೆತ್ತ ಕಡಲದಿತ್ತ ನಿನ್ನಿ ಮಣ್ಣು ತುಲಿತು ಉಂಡಾಯಿನ ನಾಡಿನ ಪನ್ಪ ಅಂಚಿತ್ತಿನ ಕಡಲ್ದ ಕರೆಕ್ಟ್ ಪಂಡ ಬೀಚ್ ಇಡು ಕಲ್ವೇರು ಬತ್ತೆರಡ ದಾದ ಪುಡು ಪನ್ನೆನ್ ತುಕ ಎದುಕೊನ್ಗ ರಾಜಶ್ರೀ ಕುಡ್ಲದಾಗಲಿ ನಿನ್ನೆ ನಮ್ಮ ಟಿವಿದ ಪಿಲಿನಾಲಿಕೆನಾ ದಾದ ಮಾರೆ ಕುಟ್ಲದ ಪಿಲಿಕುಲು ಮೈಸೂರ್ಗೆ ಬೈದ ನಮ್ಮ ಕೊಂಚ ಅಬ್ಬರ ಬರ್ಚೆ ಬೋಡು ಪಾಡು ಓಲವ್ ಮಾರ ಈ ಬಲೆ ತಿಳಿ ಪಲೆ ಅತ್ತಿಯ ಅಪ್ಪನ ಬಲೆ ಪುಲಿ ಪೋಲೆ ಅವ ಹಿಡ್ದು ಯಾವಿಯ ಎತ್ತಿರ ಪನ್ಪ ಮಾರೆ ಸತ್ಯ ಪನ್ಪೆ ನೆಕ್ಕಿ ಇರುವ ಕೊರನಲ್ಲ ಯಾವ ಜೀವನ ಒಂದುಲ್ಲೇರು ನಾನು ಐನು ಮಿನಿ ಕಂದುಂಡ ನವೀನ ನಾನು ಬಾರಿ ಖುಷಿ ಬಾರಿ ಖುಷಿ ದಾದ ಪಣ ಮನೆಗೆ ನಮಕಿನಿ ಸಂಭ್ರಮ ಅವು ಖುಷಿ ಆಯ್ತು ಸಂಭ್ರಮ ಹೆಚ್ಚಿನ ಬೇ 10 ವರ್ಷ ಅಂಡು ವೈಕ್ ಲಕ್ಕ ಇರ ಎಂಕ 10 ವರ್ಷ ಏನ ಖುಷಿತ್ತು ಇನಿ 10 ನಿಮಿಷ 10 ಜಂತ 10 ವರ್ಷ ಲಕ್ಕದೆ 10 ವರ್ಷ ಲಕ್ಕದ 10 ಎಡ್ಡು ವಿಷಯ ಬರ್ಸತ್ತ ಪರ್ಸೆಂಜಿನ ಮೇ ಅಂದ್ರೆ ಮೊಬೈಲ್ ಹತ್ತ ಮೇ ಒಟ್ಟಾರೆ ಸಾರಿ ಗೊತ್ತಾಯ್ತು ಪರ್ಸದಲ್ಲ 10 ಉಂಡು ಮೈ ಒಂದು ನಿಮಿಷ ಕಂಡರ 10 ಗಂಡದೆ ಒರಿಜಿನಿ ಹೇಳೆ ಮುನು ಬಾಕಿದ ಮೂಜಿ ಉಂಡಿಯಾ ಬಾಕಿದ ಮೂಜಿ ಸಾಲ್ದಿನ ಮೇ ಸ್ವಾಮಿ ದೇವ ಅಲ್ಲ ಗಣಪತಿನ ಪರ್ಸ್ ಲಕ್ಕ ಇನ್ನಮ್ಮ ಗಣಪತಿನ ಪರ್ಸ್ ಹತ್ತು ಮೇವು ಗಣಪತಿಯವ್ರನ್ನ ಫೋಟೋ ಮೇ ಪರ್ಸದು ಅಲ್ಲೇ ನೇತು ಗಣಪತಿ ದೇವ್ರನ ಫೋಟೋ ಅಲ್ಲ 4 ಪ್ರಸಾದದ ಕತ್ತಲ ಮಾತ್ರ 4 ಗಂಟೆ ಪ್ರಸಾದ ಉಂಡು ಒಂದು ಓಲಕ್ಕ ಇನಿ ಓಲಿಯ ಮುರಣಿ ಟೌನ್ ಹಾಲ್ ಬಿರೋಡ್ ಹತ್ತಮೆ ಆನ ಬಿಡು ಕಾಸಿ ಜನ ಬುಲಿಪುಂದ ಕಾಸಿ ಜನ ಆತೆ ಪೋಂಡ್ಯ ಮಗ ಅದು ಈ ನಮ್ನೆ ಬುಲಿಪುನಾಗ ಲಕ್ಕದ ಬೋತಿನ ಪರ್ಸದ ದನಿಯತ್ ಬುಲಿಪೋಡ್ ಮೇ ಬುಲಿಪುನ ತಾಯಿ ಸಾಯೋಡು ಮಾರಿ ದಾಗ ಮೇ ದಯ ಯಾನ್ ಲಕ್ಕನ ಪರ್ಸದ ಎನ್ನ ಪೊಡಿದಿನ ಫೋಟೋ ಆವಲಿ ಮೈ
ಫ್ರೆಂಡ್ಶಿಪ್ಗೆ ಕಲಂಕವ ಏಯ್. ನಾನು ಮೊಬೈಲ್ ಮಾತ್ರ ಅಂದೇನಿ ಡೇ. ಪರ್ಸಲ್ ಅಲಕ್ಕದನ್ನ ಡೋಂಗಿ ಆಂಡಲ್ ಎನ್ನ ಪಡಿದಿನ ಪಡ ನಿನ್ನ ಪರ್ಸಿಡೆಂಚಿನ ಮಾರಿ ಏ ಯಾನೊಂಜಿ ಮಿತ್ರ ದ್ರೋಹ ಮನ್ಪೇನ ಹಾ. ಇಂದು ಎನ್ನ ಸ್ವಂತ ಅತ್ತಿ ಬಕ? ನಮ್ಮ ಲಕ್ಕ ದಿನ ಎಂದುಲ ಯಾನು ನಿನ್ನನ್ನು ತಪ್ಪು ಆಂಡಲ ಲಕ್ಕೈನ ಪರ್ಸಿಡ್ ಎನ್ನ ಪಡಿನ ಪಟ್ಟ ಎಂಚಯ ಅಪ್ಪನ ನಮ್ಮರ್ದ ಮಲ್ಲ ಕಲ್ವೇ ಆಯಯ್ಯ ಏರು ಈ ఆయన ಪರ್ಸ್ ಲಕ್ಕಯ್ಯ ಹಾ. ఆయన పొడిదిన లక్కది ಅವೇ ಎನ್ನ ಬಡದಿ ಮೂಜಿ ದಿನ ಅಂಡಿ ಅಪ್ಪೆಲ್ಲ ಆಗ್ಬೋದು ಬರ್ಪನ ತೋಜಿ ಬರಲ್ಲ ನಾನು ತುಕ ತುಕ ನೆಕ್ಸ್ಟ್ ಏನ್ ಎಂದೆಂದು ಈ ತುಪ್ಪಿ ನೋಡಿ ಚಾನ್ ತುಪ್ಪೆ ತುಲ, ತುಲ. ಲಕ್ಕೆ ಒಟ್ಟಾರೆ ಅದೃಷ್ಟ ಬಿಟ್ಟು ಶೆಕ್ ದಾದಂಡಿಯ ಬುಡ್ಚಿಯ ದೇ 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 ಪ್ರಾಯದಕ್ಕೆ ಪೂರ ಪರ್ಸ್ ಲಕ್ಕ ನಮ್ಮ ದಾಯಕ ಮೇ ಏರ ಕಿಳ್ಳು ಮಾರೆ ನಮ್ಮ ಬೇಲೆಡ್ ಏಜ್ ಲಿಮಿಟ್ ಉಂಡ ಪ್ರಾಯ ಮಾತ ತುಯರೆಜ್ಜಿ ನಮ್ಮ ಮೋನೆ ತೂದ ಕಣ್ಣುನು ಬೊಕ ಪಿಂಗಂತುಂದತ್ತ ಕಣ್ಣು ಎಂಜಿನ ಮೇ ಎಂಜಿನ ಬಾತೇರ್ ಮೇ ಎಂಜಿನ ಮಣ್ಣ ಈ ಪರ್ಸೋಲ್ ದೀಪುನು ಮೂಲು ಮೂಲ ಈ ಜಾಗಕ್ಕೆ ಬೇತೆ ಬುದಾರುಂಡ ಅಂಚ ಪಣುಚ್ಚಿ ಮಾರೆ ಬ್ಯಾಕ್ ಬ್ಯಾಕ್ ಇಂದ ಪಣು ಈ ಜಾಗ ಬ್ಯಾಕ ಅಪ್ಪ ನಿನ್ನ ಬ್ಯಾಕ್ ಹಿಡಿತಿನ ಯಾನು ಬ್ಯಾಕ್ ಇಟ್ಟಲೆ ಬಣ್ಣ ಓಲುಲ್ಲಿ ಮಂಡ ಸಮಾಜನ ದಾಯ ಆಂಡಲ ಪ್ರಾಯದಕ್ಕೆ ಬರ್ಚಿಂದು ಎಂಜಿನ ಒಂದು ನಿಮಿಷ ದಾದಮ್ಮ ಶಾಕ್ ಡುಲ್ಲ ಮಾರ ದಾದಂಡಿ ಶೋ ಹಾಕುಡು ಎಂಜಿನ ಬಂದಿನಿ ಯಾನು ಪ್ರಾಯದಾರು ಅಂದಾರೆ ಲಕ್ಕೆರ ತೀರ್ನ ಇಜ್ಜ ಮಾರೆ ಆ ರೆಗೆಲ ಕೇರ್ತೀರುಂಡ ಜಾನ್ ಹೆಂಗ್ ಗೊತ್ತುಜಿ ಅಂಡರ್ನ ಪರ್ಸ್ದು ಸ್ಟ್ರಾಬೆರಿ ತಿಕ್ಕಂಡಿಯ ಲಾಕೇರ ತಿನ್ನು ಪರಮೇ ಸ್ಟ್ರಾಂಗ್ ಇಲ್ಲಿರಿಯಾ ಹೆಚ್ಚಿನ ಎಂಚಿ ಸಾವು ಐತ್ರ ಕಾಸು ಜದ ಬಿಡ್ಲುಂಡ ಧರ್ಮದಕ್ಲು ಮಾರ ದಾಗಿ. ಈತ ಪರ್ಸ್ ಲಕ್ಕದ ಒಂಜೇ ಒಂಜಿಟ್ಟು ಕಾಸಿಜಿ ಖಾಲಿ ಪ್ರಸಾದ ಕಟ್ಟಲ ಉರ್ಕು ಒಂದು ಮಾತ ಗಾಯಕ ಕಾಸಿಜ್ಜಿ ಬರ್ಸರಿ ದೇ. ಒಂದು ಡಿಜಿಟಲ್ ಇಂಡಿಯಾ ಮೇ ನೆಟ್ ಏರ್ಲ ಪರ್ಸರಿ ಕಾಸ್ತಿ ತಿರ್ಗುನಾಕಲಿ ಇಜ್ಜೇರಿ ಬಕ? ಊರೇರ್ಲ ಗೂಗಲ್ ಪೇ ಮನ್ಪನಾಕಲತ ಓಲ್ ಪರ್ಸದಿ ತಿರ್ಗುವೇರಿಯಾ ಅತ್ತೆ ನಮ್ಮೊಂಜಿ ಬೇಲೆ ಅನ್ಬೇಕ ಇನ್ನ? ನಮ್ಮ ಬೇಲೆಗಳ ಗೂಗಲ್ ಪೇ ಮಾಡ್ಬೇಕ ನಾ ಅಂದಂದ ನಮ್ಮ ಬೇಲೆ ನಮ್ಮ ಗೂಗಲ್ ಪೇ ಮನ್ಪೊಡ್ಬೆ ಪಂಡ ನಮ್ಮ ಸನ್ ಪ್ರೀಮಿಯಂ ಮಾರ್ಕೆಟಿಂಗ್ ಹೆಡ್ ನಾಕಲತ ಕೋಡ ಮರ್ಲ ಕಲ್ವೇರ್ ನಾಕಲೆ ಗೂಗಲ್ ಪೇ ತನ ಏರ್ಲ ಕಾಸು ಪಾಡುವೇರ ಮೇ ಇತ್ತೆ ನಮ್ಮ ಕಲ್ವೇರ್ ನಮ್ಮ ಬೋದು ನಾವಿನ ನಡೆ ಕಾಸು ಪಾಡ್ಲೆ ಬಂಡ ಆರು ಪಾಡುವೇರ ಓಲೆ ಎಂಕ ಪಾಡ್ರಲ್ಲ ಯಾರು ಆ ಪಡ ಧೈರ್ಯ ದಾಗಿ ನಿಕ್ಕ ಪಾಡಿ ಹೆಂಗ್ ಪಾಡು ಇರತ್ತ ಅತ್ತಮೆ ನೇನೇ ಮನ್ಪುರ ನಂಗೆ ಬೇತದಲ್ಲ ಲಕ್ಕವನ ಇಜ್ಜ ಮಲ್ಲ ಎಂಚಿನ ಲಕ್ಕವನು ಮಾರ ಎಂಚಿನ ಲಕ್ಕವನು ಅತ್ ಈ ಸತ್ಯವನ್ನು ನೇರ್ದುಂಬು ಓಲಾಂಡಲ್ಲ ಲಕ್ಕಾದಿನ ಅಂದೈ ದಾನೆ ಲಕ್ಕಂದೆ ಈ ಊರ್ ಲಕ್ಕದಿನ ಸುರು ಇಡಲ್ಲ ಇಡಲ್ಲ ಏನ್ ಎಲ್ಲಿ ಲಕ್ಕ ಏನ ಎಲ್ಲಿ ಎತ್ತಿ ಪಣ್ಣಿ ನೀವು ಐನಿ ಗುಟ್ಟುಡ್ದಾಯ ಪನ್ಪಿನ ಮಾರೆ ಜೋಡ್ ಮಂಡ್ರ ಪೂಜ ದಾದಾನು ಕುಡ್ಲಾಡುಂದು ನಮ್ಮ ಅಣ್ಣ ಸಮಾಜನ ಏನ ಚಲ್ಮಲ್ ಬಚ್ಚಿ ದಾಗಿ. ಯಾಲ ಮಲ್ಲ ಐಟಮ್ ಲಕ್ಕದೆ ಲಕ್ಕದನ ಲಕ್ಕದೆ ಕಾಸ್ತ ಡಬ್ಬೆ ಲಕ್ಕದೆ ಅಂದ ಅಂದ್ ಯಾಮೂರನ್ ಸಾದಿ ನಡ್ತೊಂದು ಬರೋನಿತ್ತೆ ಬರ್ತ ಕಣ್ಣೆದುರು ಎನ್ನ ಕಣ್ಣೆದುರು 500 ರೂಪಾಯಿ ಪಾಂಡಿ ಒಂದ್ ಜನ ಕಾತೆ ಬರಿಟೊಂದು ಒಂದು ಕಾತೆ ಒಂತೆ ಬರ್ತಾನಗ ಒಂಜರ ಸಾರ ಒಂಜನ ಪಾಡಿ ಕಾತೆ ಕಾತೆ ಕದ್ದೆ ಒಂತೆ ಬರ್ತಾನಗ ಒಂಜನ 5 ಸಾರ ಬತ್ತ ಪಾಡಿ ಕುಟ ಮನದಂಜಿ ಪಾಯ ಈ ಜೈ ದೊಡಿಯಾ ದೆಪ್ಪರ ರಡಿಯನಗ ಕೊಂಚ ಪಾತೆರ ನೆನ ಪಾಂಡ್ಯ ದಾದಾ ತಾಳಿದವನು ಬಾಲ್ಯಾನು ವಾವ್ ಅಂಚ ತಾಳಿಯೇ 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 ತಾಳಿ ಜಾಸ್ತಿ ತಾಲೋಚಿ ದೇ. ಬರ್ಪೇಸ ಟೀಮ್ ಹಿಡ್ದೆ ತಾಲ್ವಾ ಏ ಅಣ್ಣ ತಾಳಿದವನು ಬಾಲ್ಯಾನು ಪಾತೆರಡು ಆಜಿ ತಿಂಗಳು ತಾಳಿಯೇ ಈ ಆಜಿ ತಿಂಗಳು ತಾಳ್ದು ಆಜಿ ತಿಂಗಳು ತಾಳ್ದ ಇನ್ ಲಕ್ಕ ಏನತ ಆಜಿ ತಿಂಗಳು ತಾಳ್ನಾಗಿ ಕುಡುಂಜಿ 2 ತಿಂಗಳು ತಾಳ್ದು ನ ಜಿಂಜ ತಿಕ್ಕದೊಂದ ಹೆಂಗ್ ಆಲೋಚನೆ ಪತ್ನಿಯ ಯಾನ್ ಕೂಡ 2 ತಿಂಗಳು ಕಾಪಾಡಿತ್ತು ನನ್ಗೆ ಅಪ್ಪ ಹೆಂಗ್ ಕೂಡ ಒಂಜಿ ದುಮ್ಮುದಕ್ಕಲ್ ಪಣ್ಣ ಪಾತೆರ ನೆನ ಪಾಂಡ್ಯ ಹೂಂಬೆ ಅತಿಹಾಸೆ ಗತಿ ಕೇಡು ಇತ್ತ ಲಕ್ಕದನ ಲಕ್ಕದೆ ಈ ಮೇ ನಿಜವಾದ ಫ್ರೆಂಡ್ ಬಂದ Okay. ನಮ್ಮ ಬಡವೇರಾದುಪ್ಪ ಕೊರು ಯಪ್ಪ ಯಾನೇನ್ ಕನದೆ ಒಬ್ಬ ದೇವ್ರಲ್ಲೇ ನಮ್ಮ ನೈಕೆ ಹಾ. ಎನ್ನ ಜಾತ ಕೊಡಿತೇನೆ ಈ ತಿಂಗಳು ಎಡ್ಡೆ ಹ್ಯಾಪೆ ಅಂದ ಅಂದ ಗುರು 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 ನಾನು ಬರ್ತೀವಲ್ಲ ಓ ದೇವರೇ ಮಲ್ಲ ಕಾಸು ಲಕ್ಕದೆ ಒಂದು ಏ ಒಂದು ಲಕ್ಕದಿ ನಂದತ ಲಕ್ಕನಿ ನಂದಿ ಅಬ್ಬ ಹೆಂಗ್ ಮುರಣ ಸ್ವಾಮಿ ಎಲ್ಲ ಬಂದಿತ್ತೀರಿ ಅಂದ ನಿಮಿಷ ಹೆಂಗ್ ಮುರಣ ಶಿವಣ್ಣ ಎಲ್ಲ ಬಂದಿತ್ತೀರಿ ಒಜ್ಜೆ ಪಡ್ದೀಪ ಅದಂದು ದೆಪ್ಪರ ಬಿಡ್ಪಾನಿ ಹೆಂಗ್ ಮುರಣ ಗುರುವಣ್ಣ ಎಲ್ಲ ಬಂದಿತ್ತೀರಿಯಾ ಒಜ್ಜೆ ಪೆಟ್ಟ ಪದಪ್ಪು ದೀಂಡೆಂಚವು ಆಂಡ್ ಗುರು ಅಣ್ಣೆ ದಾದ ಬಂತೀರಿ ಗುರುವಣ್ಣೆ ಬಂತೀರಿ ಹಾ. ಕೊಲ್ಲೆ ನನ್ನನ್ನೇ ಗುರುವಣ್ಣೆ ಕಾಲಿ ಕೊಲ್ಲೆ ಬಣ್ಣತ ಹಾ. ಯಾ ನಿಜವಾದ್ಲ ನೀ ನಾನು ಕೊಲ್ಲುವೆತ್ತ ದೆಪ್ಪರ ಬಿಡ್ತಾನ ಮಾರಿ ಹೌದಪ್ಪ ದೆಪ್ಪ ಒಂದು ನಿಮಿಷ ಸ್ವಾಮಿ ದೇವರೇ Payment of rupees 187. ಅಲ್ಲ ಕೂಡ ಬಾಡಿಯರ್ ಕೂಡ ಬಾಡಿಯೋ ಸತ್ಯಪನ್ ಹಾ. 180 ಬಾಡಿಯರ ಹಾ. నేను ఈ వైన్ షాప్ లక్కదిన ನಿಕ್ಕೇಂಚಿ ಗೊತ್ತಿಯಾ అవి ఏర క్వార్టర్ కాసు పాడుదిన మేక మరలా ಮಂಡೆ ಸಮಂಡ ಮೆನಿಕ್ ಇಂದು ದಾದ ನೆಕ್ಕ ಕಾಸು ಪಾಡ ನೆತ್ತೊಲೆ ಬೋಪುಜಿ ಮಾರ ನೆತ್ತೊಲೆ ಬೋಪುಜಿ. ನೆಕ್ಕ ಏರ್ಲ ಕಾಸು ಪಾಂಡ ನೆತ್ತ ದನಿಕ ಬೋಪಿ ನಂಕ ತಿಕ್ಕುಜಿ ನಂಗೆ ತಿಕ್ಕು ನಂಕ ತಿಕ್ಕುಜಿ ಈ ಎಲ್ಲ ದಕ್ಕ ಮಾರ ಒಂದೇ ಸಮಾಜ ಬೋ ದೇವರೇ ನೇನ್ ಮತ್ತೆ ದಕ್ ಮಾರ ಸಂತೆ ಓಡಿ. ಐನ್ ದಕ್ ಒಂದ್ ನಿಮಿಷ ಅಂತ ಇಬ್ಬರು ದಕ್ಕುನಾ ದಕ್
ఓ అన్న కడలకు దక్కిన పిరపరుపు జమార అటు వంజేటంలో కాస్తున్నా మండే సమర్జన కడల దక్కన విరారముడా పిరవరం కొచ్చి దిత్తిక మరే వాళ్ళ పని తీల మండే సమర్జన ఏందమ్మే ఇదాదమన్ని కడల దక్కన విరారముందా దమ్మే కడలు కొంచెం కడలు దానే బరుందు కొంచెం జాగ్రత్త అనిపు కావా మస్తు కాసిప్య Rupees 100 received. ఏత్ దాని 100 ರೂಪಾಯಿಗೆ బొర్చి తాల బొర్చి ఆ ఫ్రీ ಅವು ಅವಳು ಐಟ್ ಮೇ ಮುಲ್ಲ ನು ಮೇ ಶು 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 ಏರ್ ಓ ಈರಾ ಯಾನ್ ಇತ್ತ ಹಾಕದ್ ಕೇರ್ತು ಅಪ್ಪ ಯಾನು ಪುಚ್ಚತ್ತು ನಾಯಿ ಅಂಚತ್ತು ಯಾನು ಮ್ಯಾಮ್ ಒಂದು ಲೆತ್ತೀನಿ ಮ್ಯಾಮ್ ಒಂದು ಲೆತ್ತೀನಿ ಅಂಚೆನ ನು ಪನ್ಲೆಕ ಇರು ಮ್ಯಾಮ್ ಈ ದಾದನ ಬೇಜಾರು ಟೆನ್ಷನ್ ಇತ್ತು ಲೆಕ್ಕ ಉಳ್ಳಾರು ಅವೇ ದಾದ ಕೇನುಲ್ಯಾ ಕಾಲೇಜ್ ಬಿಡ್ಲೆ ಏ ಉಂಚೆ ಪಂಪಿ ಪಲ್ಲೆ ಪಲ್ಲೆ ಎಂಚೆ ಹೊರಲಿ ಹೋಪನ ಪಲ್ಲೆ ಕುಟ ಸತಿ ನೋಡಪ್ಪ ಮಂಡೆಚ್ಚಿ ಏರ್ಲೆಜ್ಜಿರು ಈ ಕೊಂಚ ಕಣ್ಣು ಪುಡದು ಈ ನಮ್ನೆ ಜನ ಉಂಟು ಏರ್ಲೆಜ್ಜಿರಿ ಸತ್ತಿ ಎಂಚೆ ಏರ್ಲೆಜ್ಜಿರು ಮಾತ ಬುಡ್ದು ಪೋಯಿರು ಮಾತಾಡ್ತು పోయారా ಮೇಡಮ್ ಈ ಸಮರಸ ಆರತ್ಯ ಅವೇ ಅತ್ತೆ ಹೆಚ್ಚಿದೆ ದಾದನ್ ಯಾನ್ ದಾದನ್ ಪನ್ಪು ನಿಕ್ಲೆ ಮಾತ ಕಾಮಿಡಿ ಆತನು ಎನ್ನ ಉಲೇದ ಬೇನೆ ಯಾನ್ ಏರಿಗೆ ತೋಜೌಡಿ ತೋಜಲೆ ತೋ ಪಲ್ಲೆ ಪಲ್ಲೆ ತಾನ್ ಪಲ್ಲೆ ನಿಕ್ಲಿಗೆ ಅರ್ಥ ಜನ ಎನ್ನ ಉಲೇದ ಬೇನೆ ಗೊತ್ತಾಗತ್ತಿ ಲೇ ಮೇಡಮ್ ಇರ್ನ ಬೇನೆ ಬತ್ತ ನಿಡೆ ಬತ್ತ ನಾವಂದ್ ಇರ್ನ ಬೇನೆ ತೋಜಾರೆ ಮೂಲ ಆಪುಜಿ ಇರ್ನ ಅಂಚಿನಲ್ಲ ಬೇನೆ ಎತ್ತುನ ಐನ ಐಟೇ ತೋಜಾಡು పోయిట్టి ఎదురుడు తెలిపుండు మోనే ఉడలెడి గుములుండు బేనే ಐಟಿ ತೋಜದಿ ನರ್ಕಲ ಬೇನೆ ಅಕಲಿಗೆ ಒತ್ತು ಮಾತಲ ಸಸಾರಾತೀನಿ ಅಣ್ಣ ಅಣ್ಣ ದುಮ್ಮು ತಗೊಳ್ ಬಂದಿನ ಪೊಕ್ಕಡತ್ತನ್ನ ಪೊಣ್ಣನ ಜೀವನ ಮಣ್ಣಿದ ಬಾಜನ ಅಂದ್ರೆ ಅಣ್ಣ ಸಂಸಾರ ಬಂಡೆ ದಾದಿ ಸಂಸಾರ ಬಂಡೆ ರಡ್ಡು ಚಕ್ರದ ಗಾಡಿ ತಿಲಕ ಐಟು ಒಂಜಿ ಚಕ್ರ ವೀಕಾಂಡಲ ಗಾಡಿ ಎಂಚು ದುಂಪೋಪುನಿಯೇ ಈ ಗಾಡಿ ತುಂಪಾರ ಬಾರಿ ಬಂಗೊಂಡಿ ದಾನಿ ನೆಟ್ಟು ಲೋಡ್ ಉಂಡೇತಿ ಮಕ್ಕರಾತ ನಿಕ್ಲಿಗೆ ಅಣ್ಣ ಪುಣ್ಣು ಮಾತ ಬುಡ್ದು ಕಂಡನಡಿ ಪೊಪ್ಪಲೆ ಅಣ್ಣ ಕಂಡನಿ ಮಲ್ತಿಜಿಂದ ಅಂಡ ಕಾಲೆ ಒಂಜಿ ವೇಳೆ ಕಣ್ಣನಿ ಮಲ್ತುಂಡ ಬೇಗ ದೀ ಪೂಜೆರು ಎಂಚಿನ ಇರಗೆ ಮಲ್ಪೋಡ ತೀಯೋಡ ಮಲ್ತಂಡ ಮಲ್ಪಡೆ ಅಣ್ಣ ಬೇಗ ದೀ ಹೊಡತ್ತ ಕರೆಕ್ಟ್ ಆತ ಚೊರನ ಜನ ಪನ್ಲೆಕ ಇಂಚ ಪನ್ಪೆಂದು ಬೇಜಾರ್ ಮಲ್ಪೊಚ್ಚು ಮೇಡಮ್ ಕೈ ಜೆತ್ತಿನ ಚೂರು ಬೇಜಾರು ಪೋಪಣ ಅಪಂಡ ಇನ್ವಾಲ್ವ್ಮೆಂಟ್ ಎತ್ತಿ ಕಾಲ್ಮದ ಇನ್ವಾಲ್ವ್ಮೆಂಟ್ ಇರ್ನ ದಾಲೆಜ್ಜಿ ಇಂದು ಇರ್ನ ಕಣ್ಣನಿಗೆ ಬೇತ ಸಂಬಂಧ ಮೀನಿ ಉಲ್ಲೇರು ಖಂಡಿತ ಒಕ್ಕ ಹೋಯ್ ನೆಟ್ಟೆ ಜನಕ್ಕೆ ಸಂಬಂಧಗಳು ಪೂರ ಒಲ್ಲೇರು ಒರಿಲ ಫೋನ್ ದೇ ಪೂಜೆರು ಈಗ ಕುಟುಂಬ ಸಂಬಂಧ ಅತ್ತಿ ಪಂಚತ್ತಿ ಅಕ್ರಮ ಸಂಬಂಧದಲ್ಲುಂಡ ಅಕ್ರಮ ಸಂಬಂಧದಾಲಿಜ್ಜಿ ಸಂಬಂಧ ವಿಕ್ರಮ್ ಬಂದುಲ್ಲಿ ಲೇಯೋ ಅವ ಅತ್ತಿ ಒರ ಕುಲ್ಲೇವು ಅವಳು ಒಂಜೆ ಸೈಸಂದ್ರ ಒಂದಿಜ್ಜಿ ರಟ್ಟನ ಬುಡಿಗೆ ಜೋಗಿದ್ವೆ ಬತಾರನೆ ಅಣ್ಣ ನಿಕ್ಲಿಗೆ ನಾನು ಎಂಚ ಪನ್ಪುನು ಪಲ್ಲೆಚ್ಚಿನ. ಕಂಡನಿ ಸುಖಜ್ಜಿರು ಅವು ಬಂಡೆ ಬಲ್ಲೀರು ದಾಗಿ ಕಣ್ಣನಿ ಸುಖ ಜಂದೆ ಬೊಕ ಬಂಜಿ ಮಲ್ಲ ಆತಂದೆ ಅವು ಮೂಜರ್ ಸಿಂಚ ಮಂಜಿ ಮಂಜಿ ಮಲ್ಲ ನಿಂಡು ಅಪ್ಪ ನಿಕ್ಲೆ ಗೆಡ್ಡೆ ಬತ್ತಿಲಕನೆ ಸಾಲಿಗೆ ಪಾಡೋಲಿ ಹೆಚ್ಚಿನ ಅಂಶ ಒಂದು ಲಾಕ್ಡೌನ್ ಅದು ಹೌದೇ ಲಡ್ಡು ವರ್ಷ ಇದೇ ಬರ್ರೆ ಜಡ ತೆಲಿಪುಲೆ ಒಂಜಿ ಒಂಜಿ ಎನ್ನ ಎಮರ್ಜೆನ್ಸಿಗೆ ಏರ್ಲಿಜ್ಜಾರ ತಮ್ಮೂಲು ವಂಚನೆ ಮೇಡಮ್ ದಾಯ ಪಂಡ ನಮ್ಮ ದಾಲ ಪಂಗ ಮೇಡಮ್. ನಮ್ಮ ಹಲೋ ಏರಿ ಒಂಜಿ ರೇಟ್ ಹೆಚ್ಚು ಒಂಜಿ ಕಡಿಮೆ ಅಷ್ಟೇ ಸಾವು ಅವೆಂಚಿನ ಕೊರ್ಪುಂಡು ಎಮರ್ಜೆನ್ಸಿ ಏನು ತುರ್ತು ನಿರ್ಗಮಗೆ ಏರಿಜ್ಜಾರ ಬನ್ನಿ ಅಕ್ಲ ತುರ್ತು ನಿರ್ಗಮ ಬೇಸೆ ಹೆಚ್ಚಿದೆ ಕರ್ಮ ಸಾವು ಟೆನ್ಷನ್ ಆಗ್ಬಿಟ್ಟು ಗೊತ್ತ ಟೆನ್ಷನ್ ಆಗ್ಬಿಡಾರಲ್ಲ ಅಂದ ಅಂದೆ ದಾದ ಮನ್ಪು ಮೇಡಮ್ ಪಲ್ಲೆಕ ಮೇಡಮ್ ಇರ್ನ ಕಣ್ಣನ್ನ ಪುದರ್ದಾದೆ ಹಾ ಕಣ್ಣನ್ನ ಪುದರ್ದಾದೆ ಕರ್ಮ ಕಟ್ಟನ್ ಬೇ ಸರಿ ಇನ್ನ ಕಣ್ಣನ್ನ ಪುದರ್ದಾದೆ ಕಣ್ಣನ ಬುದ ಬರ್ಚಿ ಬಿಡ್ಲೆ ಸಯ್ಯಾಳ ಉದಕ್ಕೆ ಬಡ್ಲು ಅಂಪಿ ಪಲ್ಲೆ ಹೊರಡಿಕೆಯನ್ನು ಮುಗಿತು ಮಾಡ್ಬಿಡಿ ಪಲ್ಲೆ ಬಾಲಗಂಗಾಧರ್ ತಿಲಕ್ ಹಾಕೋ ಚೆಂಚಿನ ಅತ್ತಿ ಬಾಲಗಂಗಾಧರ್ ತಿಲಕ್ ಕಾಂತಾರ ಅತ್ತಿ ಸ್ವಾತಂತ್ರ್ಯ ಹಿಡಿತಿನಾರು ಸ್ವಾತಂತ್ರ್ಯ ಇತ್ತೀನಿ ಅತ್ತಿ ಆರ್ ಸೋತ್ ಕಳಿತೀನಿ ಇರ್ನ ಕಣ್ಣನ ನಿಜವಾಯಿನ ಪುದರ್ದಾದ ತಿಲಕ್ಕೆ ಬೊಕ ಗಂಗಾಧರ್ ಏರಿ ಅರ್ನ ಬೊಪ್ಪನ ಬುದಾರೆ ಬಾಲ ಬಾಲ ಸೋತ್ ಕಳ್ಳು ನೀವು ಊರ್ದ ಬುದರಿಜಿ ಬಾಲ ಎಂಚಿನ ಫೀಲಿಂಗ್ ತೆಲಿಪುಂಡ್ಯ ಹೆಚ್ಚಿನ ಫೀಲಿಂಗ್ ಈ ಮೇಟ ಕಂಡನಿ ಏರಿ ಅತ್ತಿ ಆಮೇಲೆ ಒಂದು ಕಂಡನ ಮಂಡೆ ವೆಚ್ಚಂಕ್ ಆಮೇಲೆ ಇನ್ನು ಅಜ್ಜಿಲ ಕೋಮ ಪೋಯಿರು ಅಜ್ಜಿಲ ಕೋಮ ಪೋಯಿರು ನಿಕ್ಲೆ ದಾನೆ ಮೇಡಮ್ ನಿಕ್ಲೆ ಮಸ್ತ್ ಕಾಸುನು ನಿಕ್ಲೆ ಓಡೆಲ್ಲ ಬೋಲಿ
ಎಂಕ್ಲಕನ ಎಂಕ್ಲಗೆ ಓಡ್ಲ ಪಾರಿ ಓ ಕೂಚಂಬು ಕೋಮ ಪಂಡ ಓಲು ಕೋಮ ಪಂಡ ಓಲು ನಿನ್ನ ಪಾರಿನತ್ತು ಮತ್ತಿದತ್ತದ ಬೂರ್ದಿ ನಾವು ಏತೋ ಸಮಯ ಅಂಡು ಕೋಮ ಬಂದು ಮಾಡಿ ಒಕ್ಕಡೆ ಯಾ ಸತ್ಯ ದಾಯ್ ಮದ್ಮೆಯಿಂದ ಅವನು నేను ಅಂದ. ಸುಮ್ಮನೆ ಎಂಚಿತ್ತೇನ ಪುಡ್ಕಿನ ಅದು ಏತು ಶೋಕಿದ್ದೆ ಗೊತ್ತುಂಡಿ ಅಂದೆ. ಇದೇ ಸತ್ಯನ್ನ ಪಕ್ಕಡೆ ಬಂತಿನತ್ತಿ ಏನ್ ಅಮ್ಮೇರು ಏತು ಶೋಕೊಟ್ಟು ಸಾಕಿದ್ದೇರಿ ಹಾ. ಮಿತ್ ದಿನ ಕಕ್ಕಿಗೂ ನೀವು ತಿರ್ತೀನಿ ಪಿಜಿಕೊಂಡು ಬಂದ ಆತ ಮುಖೇಶ್ ಸಾಕಿದ್ದೇನೆ ಇದಾಗಿ ಬುಲಿ ಪುಣ್ಯ ಯಾನ್ ಬಲಿಪು ನತ್ಯ ಮಗ తెలిపున్ నేను పిజిన్ టెంపాల్ తెగొన ఓడాము ಅಮತ ತುಂಬದ ಓಲ್ಡ್ ಆನ್ ಪಲ್ನೆಕ ಮೇಡಮ್ ಇರ್ ಭಯಂಕರ ಬೇಜಾರುಲ್ಲ ಪಲ್ನೆಕ ಇರ್ನ ಪುದರೇಂಜಿನ ಮೇಡಮ್ ಎನ್ನ ಪುದರೆ ಸರೋಜ ಸ್ವರಾಜ್ಯ ಸರೋಂಡಿ ಸರೋಜ ಸರೋಜ ಹಾ ಇರ್ನ ಮದ್ಮೆ ಆತನ ಮದ್ಮಂದ್ ಬಗ್ಗೆ ಕಂಡೆನ್ಸಿ ಆನ್ಲೈನ್ ಬುಕ್ ಮಾಡ್ತೀನಿ ದಾದ ಮರಲ ಬಾತಿರ್ನಿ ಬರ್ತಾರನೆ ಕಂಟೆಲ್ಡ್ ಕರಿಯಮಣಿಜ್ಜಿ ಅವು ವಿಷಯ ಗೊತ್ತಿಜ ಇದೆ ಇದೆ ಕಲ್ವೇರು ಮಾತ್ರ ಸಾದಿನ ತಿರ್ಕೊಂಡು ಪೆರಿಗೆತ್ತ ಅಂಚೆ ಕರಿಯ ಮನಿ ಬ್ಯಾಗ್ ಹಿಡಿದಿತ್ತೆ ಚೆಕ್ಕಿಲ್ ದಿನ ಒಯ್ಪೇರತ್ತ ಹಾ ಅವ್ ಎಟ್ಟಾಂಡ್ ದಾಗ್ಮೆ ವೈಪುನ ಊರಿಂಡತ್ತ ತೀನ್ ಎಟ್ಟಾಂಡ್ ಒಯ್ಪೇರೈತಿನ ಜಾಗ್ರತೆ ಅವ್ರು ಮೇಡಮ್ ಕಳ್ಳರು ಅಲ್ಲ ಇದ್ದಾರೆ ಹೌದು ತುಂಬಾ ಇಲ್ಲಿ ಭಯ ಆಗ್ತದೆ ಅಯ್ಯೋ ಈ ಜನ ಇದ್ದಾಯ್ ಗಡಿ ಗಡಿ ಫೋನ್ ಗೊತ್ತಾ ಬುಜ್ಜಿ ಏರು ತುಕ ಕಂಡನಿ ಇರಿಟೇಟ್ ಕಂಡನಿ ಬಗ್ಗೆ ಇರಿಟೇಟ್ ಒಂದೊಂದು ಅವು ಯಾರು ಇರಿಟೇಟ್ ಅವನು ಏಕೆ ಸೇವ್ ಮಾಡ್ತೀನಿ ಅಂತ ಹೆಚ್ಚಿನ ಪುಂಜು ಮಾರೆ ಹಲೋ ಹಲೋ ದೀರೆ ಯಾರು ಓಲ್ಲ ಮನ್ಪುಜಿ ಎನ್ನ ಡಿಸಿಷನ್ ಆತೆ ಪಕ್ಕಡ ಕಿರಿಕಿರ ಬಚ್ಚಿದೆ ಒಂದು ಬ್ಯಾಗ್ ಒಂಜಿ ಜಾಗ್ರತೆ ಐಟ್ ಮಂಡೆ ಬೆಲೆ ಬಾಳು ವಸ್ತು ಮಾತೊಂಡು ನೀರೊಂದು ಬೇಗ ದೀಪುಜೀರಿ ರಪ್ಪ ಕುದರ್ಪೆ ನಿಕ್ಕೊಂದು ಜಾಗ್ರತೆ ಮಾನತೆ. ದೀಲೆ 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 ಮಾಡಿದ್ದೀರಿ ಓ ಪ್ರಕಾಶ ಹೆಚ್ಚಿನ ಅವಸ್ಥೆ ಬೇದು ಎಂಜಿನ ಅತ್ತಮೆ ಇದು ಎಂಚಾನು ಗೊತ್ತುಂಡ ಎಂಚಾನು? ಮೀನು ನಕ್ಕುರ್ಗಂತ ಕೊರ್ದು ಎಂಕ್ ಗಾಳ ಮಾಡ್ಲೆ ವಲ್ಲ ಕಾಣುವಾರ ಕಲ್ಲೇಡಲೆ ಬ್ಯಾಗ್ ಕೊರ್ದು ಜಾಗ್ರತೆ ಅಲ್ಲ, ಅನ್ಕೊಳ್ಳ ಹೌದು. ಅತ್ಯ ಎಂಕ್ಲೊಂಜಿ ಅವಸ್ಥೆ ತುಲ್ಲ ದಾದ. ಈ ನಮ್ನೆ ಎದುರೆದುರು ಕಂಡು ಒಂದಿಲ್ಲ ಒಂಜಿ ದುಡಿಮೆ ಪನ್ಪನ ಉಂಡತ್ತೆ ಬೇಲೆ ಪನ್ಪ ಏರನ್ಲ ಗುರಿತ ವಸ್ತು ಅಂದ್ ಖಂಡಿತ ಗುರುತಿಸೋಡು ಬೇಲೆ ನೇಪಲ ನಮ್ಮನಿ ಏರ್ಲ ಕಲ್ವೆಂದೆ ಪನ್ಪುಜೇರು ಮಾರ ನಮ್ಮಂಜಿ ಬೇಲೆ ಅನ್ಪಕನ ನಮಕ್ಲೊಂಜಿ ಯೂನಿಫಾರ್ಮ್ ಅಲ್ತನೆ ಅಂಚ ಅಂದ್ ಯೂನಿಫಾರ್ಮ್ ಅನ್ಪಡ ಆಪುಂಡು ಸುರುಬಹುದು ಮೈಸೂರು ಅರಮನೆ ಪಾತೆರೋಡಿಯ ದೇ ಓಲ ಆನೆ ದೆಕ್ಕರೆ ದಿಕ್ಕನ ಚಾನ್ಸ್ ನಂಗೆ ಕಲ್ವೇರೆ ಗೊತ್ತ ಯೂನಿಫಾರ್ಮ್ ದೆಪ್ಪಿಯ ಮರ್ಲ ಒಂದು ಲಕ್ಕ. ದೀಲೆ ದೀಲೆ ಬಂಡೆತ ದೀಲೆ ದೀಲೆ ಹೆಚ್ಚಿಗೆ ಬಾತಿರ್ತೀರಿ ದೀಲೆ ಅಬತಾರನೆ ಪೋಯರ ಪೋಯರ ಏ ಇದು ನಿನ್ನದಾತಂಬೆ ಯಾನ್ ಗಾಂಧೀಜಿ ಗಾಂಧೀಜಿ ಈರ್ ಯಾನ್ ಗೋಡ್ಸಿ ಕೊಂಚ ಹೊರನೆ ನನ್ನ ಬರಂದತ್ತಂಬೆ ಓಟೆ ಪಾರ್ಪನು ಆ ಪಂಜು ಅಲ್ಲ ಬಂಡೆ ಏರ್ತಾನು ನನ್ನ ಬೇಕಡ್ ಬರಂದೆ ಬಂಡೆ ಜಪ್ಪುಡ್ದು ಮೂಲಕ payment of $200. ಪುಂಜು ನೆತ್ತಗಾಸಿ ಇತ್ತೆವಾಡ್ನ ಲಕ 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 ಯಾರಿ ಏ ಬಿಚ್ಚು ಬಿಚ್ಚು ಉಂಡು ಮೇ ಪಡಿಕೆ ನಾನು ಚೆಕ್ಕಿ ಹೆಚ್ಚಿನ ಬರಲ್ಲ ಓಲ ಟೆಸ್ಟ್ ಕೊನಾರಿತ್ತನ ಟೆಸ್ಟ್ ಕತ್ತು ಮಾರ ದಾ ನನ್ನ ಬೇತನ್ ಹೀ ಏ ಬಿರಿಯಾನಿ ಬೇ ಬಿರಿಯಾನಿ ಹೀ ಅಂತು ಬೇ ಅಪ್ಪಣ ಕರಿಯಾನಿ ಉಂಡು ಕರಿ ಅದ್ ಕರಿಯಾನಿ ಉಂಡು ಉಂಡು ಬಿರಿಯಾನಿ ಇದು ಬಿರಿಯಾನಿ ದಾದ ಪುಣ್ಯ ಬಿರಿಯಾನಿ ಒಂಜೆ ಬೇಲೆ ಅನ್ಪಕ ದಾದ. ನಮ್ಮ ಡ್ಯೂಟಿ ಮಾತಾದ ತಿನ್ಕ ಅನ್ನ ಅಂದ ಡ್ಯೂಟಿ ಆ ತಿಂದ್ರೆ ನಿನ್ನ ಬೊಡಿದಿಗ ಅಂತ ಗುರ್ನಿ ನಂಗೆ ಅರ್ಲ ಬಿರಿಯಾನಿ ಬರ್ತಿದ ಬಿರಿಯಾನಿ ಬರ್ತಿ ಪಿರ ಏ ಎಂಜಿನ ಬಿರಿಯಾನಿ ಪಿರ ಕೊರ್ಕ ಹೊರ ಕುಲ್ಲು ಮಾರೆ ನಮ್ಮ ಬಿರಿಯಾನಿ ಕೊರ್ಪುನು ಹಾ. ಅಕ್ಲಿಕೇನು ಬ್ಯಾಗ್ ನಮ್ಮಡ ನಿನ್ನ ಗೊತ್ತಾಪುನು ಬೋಡ ಮತ್ತ ಬೋಡ ನಮ್ಮ ಕ್ಲೀನ್ ವಾರಂಟ್ ಒಟ್ಟು ಬಿರಿಯಾನಿ ತಿನ್ಕನ ಬಿರಿಯಾನಿ ತಿನ್ಕ ಒಂದ್ ನಿಮಿಷ. ನಮ್ಮ ಬ್ಯಾಗ್ ಅನ್ನು ಕೊರ್ಕ ಬಿರಿಯಾನಿ ತಿಂದು ಬ್ಯಾಗ್ನ ಕೊರ್ಕ ಬೊಚ್ಚಿ ರಡ್ಲ ತಿನ್ಕ ಎಷ್ಟಿನ ಬಿರಿಯಾನಿ ಅಂಚ ಹತ್ತು ಮಾರೆ ನಮ್ಮ ತಿನ್ಕ ಉಪ್ಪ ತಿನ್ಕ ತಿನ್ಕ ಪೀಸಿಂಗ್ ಪೀಸಿಂಗ್ ಏರಿ. ಪೀಸಿಂಗ್ ಒಂದು ನಿಮಿಷ ಪೀಸಿಂಗ್ ಒಲ್ತು ಒಲ್ತು ಯಾನ್ ಫಸ್ಟ್ ಟೈಮ್ ತೂಪುನಿ ಸೂರ್ಯ ಮುರ್ಕಂದ ಅವಲೇ ಉಂತುದು ನೀನು ಯಾಂತೂ ಏ ಅವತ್ತು ಬಗ. ಅವತ್ತು ನಿಖಲು ಕಂಡು నేను ಯಾನು ತೂಯೆ ನಿಖಲ್ ನವಸ್ತೆ ತೂನಾಗ ಇಂಕ ಸ್ವಾಮಿ ವಿವೇಕಾನಂದರ ಪಂಡ ಪಾತ್ರ ನನ್ನ ಪಪ್ಪಡು ಸೇ ಮರತಿ ಯಾನ್ ತೂಯೆ ನಿಖಲ್ ಆ ಪಂಜವನ ಬ್ಯಾಗ್ ಕಂಡು ನೀನು ಯಾನ್ ತೂಯೆ ಅಯ್ಯನಾ? ಹತ್ತು ನಿಖಲ್ ಇಂಚ ಮಲ್ತಾರಂಡ ಎಲ್ಲ ಸಮಾಜ ಬಿರಲ್ ತೋಜ ದಾದಪನು ದಾದಪನು ದಾದ ಅಂಡಲ ಪಲ್ಲು ಯಾನ್ ತೂಯೆ ನಿಖಲ್ ಬ್ಯಾಗ್ ಕಂಡು నేను ತೂಯೆ ಸಾರಿ ತಪ್ಪನಿ ಬಂಡ ಒಂಜಿ ಬಂಜಿದ ಪಟಿಗೋಸ್ಕರ ಕಂಡುನು ಆಹಾ. ಎಂಕ್ಲ ಐನ್ ಪಿರ ಕೊರ್ಪ ಎಂದಿಕ್ಕ? ಐನ್ ಪಿರ ಕೊರ್ಪ ನಿಖಲು ಪಿರಮಿನಿ ಕೊರಿಯರ್ಂಡ ಎಲ್ಲ ಸಮಾಜ ಬಿರಲ್ ತೋಜ ದಾದಪನು ದಾದಪನು ನಿಖಲ್ ಕರ್ವೇಲತ ಕಲ್ವೇರತ ಅತ್ ಪೊಲೀಸ್ ತಕಲೆ ಕಂಡಿನ ಮಲ್ಲು ಪಿರ ಕೊರ್ಪು ಜಿರ್ಗೆ ನಿಖಲ್ ಕಲ್ವೇರ ಬಂಡ ಎಲ್ಲ ಸಮಾಜ ಬಿರಲ್ ತೋಜ ದಾದಪನು ದಾದಪನು. ದಾದಾಂಡಲ ಪನ್ನು ಯಾನ್ ಪನ್ಪೆ ನಿಖಲ್ ಆ ಪಂಜೋಗು ಬ್ಯಾಗ್ ನಿ ಪಿರ ಕೊರ್ಪುನೇ ಬರ್ಚಿ ನಿಖಲ್ ಕಂಡಿದಿನತ ನಮ್ಮ ಶೇರ್ ಮಂತು ಚಾರ್ ಮಂಬರ್ ಎಂಗ್ ಬಂಗವತ್ತ ಕಂಡಿನೆ ಪನ್ಪಿದುಲಗೆ ಚಾರ್ ಬುರದ ಲಾಪ ಜನ ಇರಗ ಅಂಚಲ ಬೋಡ್ತಿನ ಪಟೋನ್ಗ
ಎಂಚಿನ ಬಂಗ ಬತ್ತದು ಎಂಗ್ಲ ಪಟ್ಟೇರ್ನ ಕಂಡಿದ್ದೀನಿ ಬಗ ಬಡನ ಪಾಲ್ ಮಲ್ಪು ಕಂಚ ಬಡ್ಚಿ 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 ಶಾರ್ಲ ಬಡ್ಚಿ ಪಾಲ್ಲ ಬಡ್ಚಿ ನಮ್ಮ ಓದಿ ಮಲ್ಪುಗ ಎಂಚಿನ ಬಂಗ ಬತ್ತ ಕಣ್ಣಿನೀರು ನಮ ಕಣ್ಣಿನ ಮಾತ ಅಂದು. ಹಾಗೆ ಸಾಂಗ್ ಅಣ್ಣ ನೀ ಕೊರ್ರೆ ಅಪ್ಪ ಬೋಬು ಮರ್ಲ ಎಂಕಲ್ ಅಕ್ಕದಿನಿ ನಿಕುಲು ಬಂಗ ಬತ್ತದ ಕಂಡಿದ್ದೀನಿ ಆತ ಯಾನ್ ಲಾತೆ ಬಂಗ ಬತ್ತ ತೂತಣ್ಣ ಅತ್ತ ನಿಕುಲು ಮಿನ್ನಿ ಕೊರಿಜರ್ಂಡ ಎಂಕ್ ಸುರೇಶ್ ಶೆಟ್ಟಿ ಗುರ್ಮೆ ಬಂದು ಪಾತೆರನ್ನ ಪಾಪುಂಡು ಆರ್ ಪಂತೇರು ಪಟ್ಟು ತಿನ್ಕಂದು ಯಾನೊಂದು ಕೇನು ಹಾ ಎಕ್ಕಡ ದಕ್ಕಲ ಮಾತ ಪಣ್ಣಿನ ಪೂಲ ನೆನಪಿಜ್ಜನ್ ಆರು ಪಣ್ಣೆ ಎಂಚ ನೆನಪಾಯಿನಿ ಅಂದ ವಿವೇಕಾನಂದರ ಬಂಡದ ಮಸ್ತ್ ವರ್ಷ ಆತ ಹಾ. ಮೇರೆ ಸೆಟ್ರ್ ಇತ್ತೆ ಬಂಡಿ ಇತ್ತೆ ನಮ್ಮ ಶೇರ್ ಮನ್ಪುಗ ಶೇರ್ ಬಟ್ಟಿ ಹೊರಗುಲ್ಲು ಶೇರ್ ಮನ್ಪುಗಾರ ದಾಲ ಕೊರ್ರೆ ಅಪ್ಪ ಜಾಲ ಬಿರಿಯಾನಿ ನಾನು ಒಂದು ನಿಮಿಷ ನಿಕಲು ಕಾಸು ಖರ್ಚಿನಲ್ಲ ಮಲ್ಲತ್ತು ಆ ಬಿರಿಯಾನಿ ಕೊರ್ಲೆ ಕೊರ್ಬಡಿ ಬಿರಿಯಾನಿ ಕೊರ್ರೆ ಅಪ್ಪ ನಾನು ಲಕ್ಕದಿನಿ ಎಕ್ಕ ಅಲ್ಲ ನಿಕ್ಲಿಗೆ ಅಂತೂ ಕಾಸು ತಿಕ್ಕೊಂಡ ತನ್ನ ಬಿರಿಯಾನಿ ಕೊರ್ಲೆ ಅಣ್ಣ ಓಪನ್ Received Paytm payment of rupees ಓನಿ ಪೊಣ್ಣನ್ ಕೇರೋಡು ಮಾರೆ ಕರ್ಮದ ಏರಿಯ ಕಡಿಗೆ ಬಿರಿಯಾನಿ ಕೊರ್ಲೆ ಅಣ್ಣ ಒಂಜಿ ವೇಳೆ ನೇನು ಬಿರಿಯಾನಿ ಮೀನು ಕೊರದು ಸೈಡ್ ಒಂಚೂರು ಕೊರ್ಕ ಹತ್ತು ಒಂದು ಕುಲ್ಲು ಮಾರ ಅಜ್ಜ ನಮ್ಮ ಕುಡ್ಲದಾಗ ಲೇವಲ್ ಪಡೆದಿ ನೋಡಿ ಎಂಚಿನ ಪಾಡ್ತೀನಿ ಮುನು ಒಂಜಿ ವೇಳೆ ಬಿರಿಯಾನಿ ಬೇಕು ಕೊರಂದ ಬೇಕು ಐದು ಎಕ್ಕೋನ ಐತೆ ಅಂದ್ ಏರೇ ಗೊತ್ತು ಮಾರ ಅಂದು. ನಮ್ಮ ಇತ್ತೆ ಒಳಗ್ಯಾನ ನಾಯಿ ಬರ್ತೀನಿ ಪೊಲೀಸ್ ನಾಯಿ ಬರ್ತೀನಿ ಬತ್ತ ಮೂಸುದು ಮೇನ ಕೈ ಮೂಸುಂಡು ಮೇನ ಬೊಕ್ಕ ಸಮಾಜ ಎಂಕ್ಲನ್ ಸೈಡ್ ಬಿರಿಯಲ್ ತೋಜ ಅವನಿಂಚ ಬೋಡ ಅವ ಮತ್ತ ಆಪ ಆಪ ಕೊರ್ರೆ ಅಪ್ಪ ಜಿಂದ ಬೋಬು ಆತ ಬಿರಿಯಾನಿ ಕೊರ್ತೀನಿ ಒಂದು ಪೀಸ್ ಆಂಡಲ್ಲ ಕೊರ್ಲೆ ಒಂದು ಪೀಸ್ ಆಂಡಲ್ಲ ಕೊರ್ಲೆ ಓಯ್, ಸಮಾಜ ಬಿರಲ್ ತೋಚ ದಾದ ಪನ್ನಿ ಎಂಜ ಮಾಡು ಸಮಾಜ ಬಿರಲ್ ತೋಚ ದಾದ ಪನ್ನಿ ಎಂಜ ಮಾಡು? ದಾದಂಡ ಪನ್ ಒಂದು ಅಂಡ ಪನ ಕೊರ್ಪು ಜಾರ ಇತ್ತೆ ಬೋದು ಪಂಜೋಡ ಬನ್ಪೆ ವಾಯ ಬನ್ನಿಯ ಬೋದು ಬನ್ನಿಯ ಎಂಚ ಬೋದು ಬನ್ನಿಯ ಬೋದು ಬನ್ನೊಡೊಂದಿಜ್ಜಿ ದಾಗಿ. ಅಲೆ ಪಂಜೋ ಬತ್ತಂಡಿ ಅಮನ್ಪೆ ಬಲ್ಲೆ ಪಂಜೋ ಬಲ್ಲೆ ಅಡಿಕ್ತಿಲ್ಲ ಅಡಿಕ್ತಿಲ್ಲ ಒಂದ್ ನಿಮಿಷ ಬಲ್ಲೆ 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 ನಂದ ಬಲ್ಲೆ. ಶೇರ್ ಕೊಟ್ಪೆ ಶೇರ್ ಕೊಟ್ಪೆ ಬಲ್ಲೆ. ಶೇರ್ ಕೊಟ್ಪೆ ಎಂಚ ಶೇರ್ ಕೊಟ್ಪೆ ಶೇರ್? ಯಾನ್ ಪಲ್ಲೆ ಕಾಣೆ ಮಲ್ಪು ಶಾರ್ ಕೊರ್ಪರತ ಶಾರ್ ಕೊರ್ತೀನಿ ಮನ್ಪೆ ಒಂದ್ ನಿಮಿಷ ಓಕೆ ಆ, ಮನಿ ಪುಚ್ಚ ಮನುಚಿ ಮಾಡಲ್ಲ ಮನ್ಪುಜಿ ಮನ್ಪುಜಿ ತಿಳಿ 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 ಅಣ್ಣ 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 ಬ್ಯಾಕ್ ಕೊಡ್ಲೆ ಪೋಪೆ ಓಲಿತ್ತರಿಯಲ್ಲೇ ಓಡಿ ಪೋತಿನಿ ಏನಿ ಕೆಪ್ತಾಳೆ ದೀಪ ಎಚ್ಚಿ ಕಷ್ಟಡಿ ಪುಡಿರಿ ಬ್ಯಾಗ್ ಎಣ್ಣೆ ಅಂತೆ ಯಾಕ ಲಕ್ಕದ ಕೊಡೇನ ತಾವು ಕಲ್ವೇ ಅರ್ಜನ ಓಪರ್ ಮಾಡ್ತು ದಾದಿ ನಾಟೆ ಮುಟ್ಟ ಬಲ್ತೋನು ಪೋದು ಏತ ಬಂಗ ಮತ್ತೆ ಗೊತ್ತು ಈ ಫೋನ್ ನೇಲೊಂದುಲ್ಲ ರಾಹುಲ್ ಅರ್ಧ ಗಂಟೆ ಪೆಟ್ಟು ಮಂತಿ ಅರ್ಧ ಗಂಟೆ ನಾನು ಪೂದು 10 ನಿಮಿಷ ಏನಿ ತುಂಬ ಶುರು ಅಂತಿತ್ತು ಎಂಚಿನ ಕಲ್ಲು ಎಂಚಿ போய் ಇದು ಬ್ಯಾಗ್ ಓಡಿ ಬ್ಯಾಗ್ ಪೂಂಡಿಯೇ ಎಚ್ಚಿ ದಾದ ಪಾತಿರ್ ವರ್ಮಾರ ನಿಕ್ಲು ಅವು ದಾದಾ ಇನ್ನಿ ಪಂಡ ಇಡಂಜಿ ಸೌಂಡ್ ಕೇನೆ ಎನ್ನ ಪಾತ್ರ ಕೇಳ್ತೀನಿ ಪನ್ಪೆ ಕೇಳ ಕೇಳ ಮೇಡಮ್ ಕೇಳ ಆ ಪಲ್ಲೆ ಅವು ದಾದಾ ಇನ್ನಿ ಪಂಡ ಮೇಡಮ್ ಇರು ಬ್ಯಾಗ್ ಮೂಲ ದಿದ್ದಿ ತರತೆ ಅಪಕ ರಡ್ಡು ಜನ ಬತ್ತದ ಬ್ಯಾಗ್ ಅನ್ಕೊಂಡು ಬಕ್ಕ ಹಾಕೊಳ್ದಾದ ಬನ್ನಿ ಅವೇನ್ ಬಂದ್ರೆ ತಾಲ್ಪರಿ ಏನು ಬರ್ತೀನಿ ಕರ್ಮ ಮೇಡಮ್ ಸಾರಿ ಮೇಡಮ್ ಆಡ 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 ಖುಷಿ ಆಡ ಏತಿ ನಮ್ಮ ಆಯ್ಬೇಕಾಕಲ್ ಬಂದ್ಬೇರೆ ಖುಷಿ ಅಂದ ಇದ್ದ ಆಡ ನೀ ಖುಷಿ ಆಡ ಎರಡೇ ಮಾತ್ ದೇವೇಡಿ ಬಾಲ್ಕಂಡ್ ಮಾತಲ್ಲಿ ಎನ್ನಿ ಲಕ್ಕನೆ ಮಲ್ತತ ನುಪ್ಪುಡು ಕುಜಲ್ ಕೊರಿಯಾ ಕಜಿಪ ಪರಂಗಿನ ಕೊರಿಯಾ ಓಲ ಬೊಚ್ಚಿದ ಬಿರಿಯಾನಿ ಮಲ್ತಣ್ಣ ಮಾತ ಬೊಚ್ಚಣ್ಣ ಎಂಕೆ ಕೊರಿಯಾ ಅತ್ತ ಆಡ ಆಡ ನಿಕ್ಕಿ ಇದು ಖುಷಿ ಆಡೈತೆ ದಾಗೆ ನಿಕ್ಕೆ ದಾದ ಮಲ್ತೆ ಬನ್ನಿ ನಿಕ್ಕೆ ದಾದ ಮಲ್ತೇನೆ ದಾದ ಮಲ್ತೆ ನಿಕ್ಕೆ ಕೋಪ ನಿಂಡೇನ್ ನಾ ಯಾನೆ ಯಾನ್ ನಡೆದಿಕ್ಕೆ ಚಾಲೆಂಜ್ ಮಲ್ತ ಯಾನ್ ನಡೆದಕ್ಕೆ ಬದುಕು ತೋಜಾವೆ ಇಂದ ಬದುಕು ತೋಜಾವೆ ನಿನಕೇನೆ ಚಾಲೆಂಜ್ ಬದುಕಿನ ತೋಜ ಎಂದು ಓಡಿ ಹೋಯ್ನಿಯಾ ಓಡ ಹೋಯ್ತು ಸೈಯರಾಜಿ ಸಯ್ಯಡಿ ಇದು ಈ ಪಂಜಾಬ್ ಇಂಚೆ ಮಲ್ತನೆ ಎಲ್ಲ ಸಮಾಜ ಬಿರಲ್ ತೋಚ ದಾದ ಪನ್ನು ಕರಿಮಣಿ ಇದು ಬಹುದು ಬೊಕ್ಕಡೆ ಏ ಅಣ್ಣ ಎಂಕಿ ಕೊರ್ಪೆ ಮಂತಾರೆ ಬಿರಿಯಾನಿ ಹಾಕೋ ಶಾರ್ ಕೊರ್ಪೆ ಮಂತಾರೆ ಬಿರಿಯಾನಿ ಕಾಸ್ಲ ಕೊರ್ಪ ಕಾಸಲ ಕೊರ್ಪಾರ ನೂದ್ರ ಕೊರ್ಪ ಏ ಒಂಜಿ ಒಂಜಿ ಚೀಟ್ ಉಂಡಿ ಅದಾದನ ಲಕಡಿ ಬಾ received Paytm payment of ಏರ್ ಮಾರೆ ಕಾಸು 1,100. ಏ ಇದು ದಾದನ ಬರೀತೀನಿಯಾ ಓದು ಎಂಕ್ ಜೀವನಡು ಜಿಗುಪ್ಸೆ ಆತಂಡು ಯಾನ್ ಈ ಭೂಮಿ ಬುಡ್ದು ಪೋಂದುಲ್ಲ ಯಾನ್ ಇನಿ ಬಿರಿಯಾನಿಗೆ ವಿಸ ಪಾಡ್ದು ಸೈ ಒಂದುಲ್ಲ ಅಣ್ಣ ಮೈಸೂಡಿ ತಡ್ಡ ಬಿರಿಯಾನಿ ತಿಕ್ಕಲಾಗದೆ ಅಣ್ಣ ಬಿರಿಯಾನಿ ಲೇಟ್ ಅದು ಕೊರ್ನೆಕ್ ಥ್ಯಾಂಕ್ಸ್ ಅವ ಪೀಸ್ ಬಡ್ಚ ಪೀಸ್ ಬಡ್ಚಣ್ಣ ಪೀಸಲ ಬಡ್ಸಿ ಇತ್ತ ನಮ್ಮನ್ನ ಬದುಕವನ ಏರಿಯಾ ಈ ಕಡಲ್ಲಿ ಏರು ನರಮಣಿಜ್ಜಿ ಮಾರ ಏರು ಬದುಕವನ ಏರಿಯಾ ನಿಕಲ್ನ ಅವಸ್ಥೆ ತೂನಾಗ ಎಂಕ್ ಎಮಲ ಕೊಡ ಎಮರಾಜರ್ ಬಂತು ನಂದು ಪಾತ್ರ ನನ್ನ ಪಾಪುಂಡು ನಿಕಲ್ ಎಂತು ಪೋಪರತ ಪೋ ದಾರಡನಕ್ಕೆ
ಈ ಮಂತಿನಿ ಪೂರ ಯಾನ್ ಪಂಡ ಓಲನಲ ಸಾದಿ ಬೇಡಿ ಲಕ್ಕಾಗಂದು ಬರ್ಚಿ. ಈ ಪಂಡ ಬೂಚಿಡಿ ಕಂಡಗ ದೀಪತ್ತೆ ಆ ಪೂಚತ್ತು ಬೇ ಬೊಕ. ಬೀಚ್ ಐಕ್ಯ ಪನ್ಪುನು ದಾದಾ ಕಂಡದು ಬೆಂದ್ರೆ ಬಲ್ಲಿ ತಿಂದದು ಕಂಡು ಮರಳು ಮಾತಿರುವ ಮರ್ಲು ಬಾತ್ ಇಸ ಬರ್ತೆ ಡೈಲಾಗ್ ಮಾಡ್ಬಿಡತ್ತ ಮಾರ್ಯ ಅವ್ ಏಕಡೆ ಸರಿ ಮಾಡು ಅಂತ ಯಾಕಂತ ಇತ್ತ ಸೈಪೆ ಅಂದ ಒಂದು ಆ ಚೀಟ್ ದಾಯ ಓದಿಯ ಮಾರ ಕರ್ಮದಯ ಅತ್ತೆ ಅಂದಮೆ ಸಾಯ್ತು ಎಂದಮೆ ಇತ್ತೆ ನಮ್ಮ ದಾದಮ್ಮನ್ ಪುಣಮೆ ಗಟ್ಟಿ ಒಣಸಾಂಡ ಅತ್ತ ಅಂದಿ ನಾನಂತ ಜೆಪ್ಪು ಗಂಜಿ ಏಯ್ Received Paytm payment of rupees 15,000. ಅಲಂಬೆ ಸೈನ ಗಂಡಲ 15,000 ಪಾಡಿರತ್ತ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ಪುಲ್ಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಪಾಪ ಬಲತಲಿ ಪಾಲೆ ಕಲಾವಿದರಿಗೆ ನಿಜವಾದ ಖುಷಿ ಕೊರ್ಪಿನಿ ಬಂಗಾರ ಪದ್ದೆ ಪನವತ್ತು ಸತ್ಯ ಸೊಲ್ವೆ ಪುದರ್ವನಲ್ಲೇ ಬಕ್ಕ ನಮ್ಮ ತೀರ್ಪುಕೇನಗ ತುಳಸಿದಾಸ್ ಮಂಜೇಶ್ವರ್ ಸವ್ಯರಾಜ್ ಕಲಾಡ್ಕ ಅಕ್ಷಯ್ ಸರಿಪಲ್ಲ ಜಿತೇಶ್ ಕುಮಾರ್ ಉಲ್ಯ ಜಯರಾಜ್ ಕುಕ್ಕಟ್ಟೆ ಸೊಲ್ಮೆಲು ತೀರ್ಪು ಕೇನೊಂದಲೆ ಗುರವಣ್ಣರ್ದು Rajashri Kudla. ಅಲ್ಲೇ ಸರ್ Yeah. I think each and everyone, mikul talent patharaji. Panaga baji dialogue de complete dirdom pathar idi skitten. Nonte slow porn on the ending, but the last biryani the punch was I think warak mulo matarla warat alkadu buriyare. Timing at I think even the digital concept edda use maldaru importance edda kodu use maldaru. I think it was entertaining. Good. All the best. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊಲ್ಮೆಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಅವು ಬಿರಿಯಾನಿದ ಮಾತ್ರ ಅವು ಪಂಚೆ ಎಡ್ಡೆ ಪಂಚು ಥ್ಯಾಂಕ್ ಯು ಸರ್ ಅವಲ್ಲ ಲಾಸ್ಟ್ದ ಅವು ಬಿಲ್ಡಪ್ ಕೊರ್ದು 15,000 ಬತ್ತಿನಲ್ಲ ಎಂಡಿಂಗ್ ಶೋಕ್ ಆಯ್ತಾನೆ ನನ್ನ ಕಡೆ ಸ್ಟಾರ್ಟಿಂಗ್ ಒಂಚೂರು ಸ್ಲೋ ಆದ ಸರೋಜನ ಎಂಟ್ರಿ ಮುಟ್ಟ ಒಂಚೂರು ಸ್ಲೋ ಆದ ಪೋಂಡು ಬೊಕ್ಕ ಪಿಕಪ್ ಪೋಂಡು ಅವು ಪರ್ಸಲ್ ಒಂಜೊಂಜಿದ ಎತ್ತರತ್ತೆ ಅವು ಆತ ವರ್ಕೌಟ್ ಆಯ್ಜಿ ತೋಜುಂಡು ಓವರ್ ಆಲ್ ಎಂಟರ್ಟೈನಿಂಗ್ ಜಿತೇಶ್ ಥ್ಯಾಂಕ್ ಯು ಸರ್ ಸವಿರಾಜ್ ಗುಡ್ ಆಲ್ ದಿ ಬೆಸ್ಟ್ ಸೊಲ್ಮೆಲು ಎಡ್ಡೆ ತೀರ್ಪು ವೈದ್ಯನು ಆಕೆರಿಗೆ ವಾರಿತಿದ್ದ ತೀರ್ಪು ಅವನು ಗೊತ್ತು ಜವಾಕಲೇ ಬಿಡ್ತೀನ ಅಂಡ ಎಂಗಲ್ಲ ತೀರ್ಮಾನ ಪ್ರಕಾರ ಪ್ರತಿ ಕೂಟದಾಗಲೆಲ್ಲ 25,000 ಕೊರೊಂದಲ್ಲ ಇತ್ತ ಡಾಕ್ಟರ್ ಶ್ರೇಯಸ್ ಆಳ್ವೇರ್ ಬತ್ತದ ಅರ್ನ ಕೈಯಾರ ಈ 25,000 ಕೂಟದಾಗಲೆ ಕೊಟ್ಟು ಬಂದು ಕೇನೋದಲ್ಲ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ಪುಲ್ಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಸೊಲ್ಮೆಲು ನಂಗೆ ಸಹಕಾರ ಕೊಡ್ತೀನಕಲ್ಲ ನೆನವರಕ್ಕೆ ಮಲ್ಪಡೆ ದೇಪಂಡ ಒಂಜಿ ಲೇಸು ದುಂಪೋಡುಂದ ನಕಲ ಸಹಕಾರ ಬೋಡು ಒಂಜಿ ರೀತಿಡ್ ಕಾರ್ಯಕ್ರಮಕ್ಕೆ ಉಸುಲ ದುಪ್ಪನಕಲು ನಮ್ಮ ಜಾಹೀರಾತುದಾರರು ಮಾನಸ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಮೊಕಲ ಸಹಕಾರ ಉಂಡು ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ದ ರೇಮಂಡ್ ಶಾಪ್ ಆಯ್ತಾ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಮೊಕಲ ಸಹಕಾರ ಉಂಡು ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಅಂಚನೆ ಅಕ್ಷಯ ಎಕ್ವಾಟಿಕ್ ಮೊಕಲ ಮಾತ ಸಹಕಾರ ಒಟ್ಟುಗು ನಂಗೆ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊಡೊಂದು ರೈ ಎಸ್ಟೇಟ್ ಮೊಕಲನ ಸಹಕಾರ ಉಂಡು ಅಕಲ ಮಾತ ಸಹಕಾರ ನೆನವರಿಗೆ ಬಂದು ತೀರ್ಪುಗಾರರಿಗೆ ಕಲಾವಿದರಿಗೆ ತೂರಿನ ನಿಕಲಿಗೆ ಮಾತ್ರಗಳ ಒಂಜೆ ಪಾತ್ರ ಸೊಲ್ಮೇಲೆ ಮನೊಂದು ಇನ್ನಿತೆ ಈ ಎಸರ ದಗಪ್ಪ ಸೊಲ್ಮೇಲೆ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ಪುಲ್ಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಈ ಲೇಸಿಗೆ ಬಲದಿಂಜಾದೇರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಸಿಟಾಡೆಲ್ ಡೆವಲಪರ್ಸ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ಪುಲ್ಲೆ